ಅದಂದು ಪನ್ಪುನು ಬಾಲೆ ಪನ್ಪೆಕ್ಕೇನ್ಲ ಈತೆ ಬಾಲ ಆಯ್ನಿ ಖಾಲಿ ಕಲಸಲ ಇದಕ್ಕೆ ಒಂಚೂರ್ಲ ಮಂಡೇಜ್ಜಿ. ಹಾಯ್ ಮುನ್ನಿ. ಮಮ್ಮಿ ಅಯ್ಯೋ ಒಳ್ಳೆದೇವಲ್ಲ ಅಯ್ಯಮ್ಮ ದೇ ಈ ರಿಂಚನ ಮಗಳೇನಿರ್ಲಿ ಏಪಲ ನೆರ್ಪುನೆ ನನ್ನ ದಾಲಾಜಿ ತೂಪುನು 5 ವರ್ಷ ಬಿಡ್ತು ಡೈವರ್ಸ್ ಕೊಡ್ತೀವಿ. ಹೌದಯ್ಯ 5 ವರ್ಷ ಬಿಡ್ತು ಅದ ಮಟ್ಟ ಕಾಲಿ ಗುಳ್ಳೋಡತ್ತ ಮಗ ಇದು ಮರ್ಲು ಅಂದಿ ದಿನೋಳೆ ಯಾನೆ ಮಲ್ತು ಸಾಕಾದು ಬೋಂಡಿ ನನ್ನ ಮಿನಿ ನಡೆದ ದಾದಾ ಬೇಲೆ ಮಂಡೆ ಹಚ್ಚ ಮಲ್ಪ ಹಾ ಯಾನು ಜನ ಬಂತೆ ಇನ್ನು ಬರ್ಪುಂಡು ಅಲ್ಲ ಹೋಗಿ ಬರ್ಪುಂಡು ತುಲಯ್ಯ कौन है वो कहाँ से वो आया चारों दिशाओं में तेज सा वो छाया उसकी भुजाएं बदल ಓಯ್ ತೂಪು ನೀನೆ ತಿರ್ತು ಜಾಲೆ ದಿನ್ನೋಡ್ ಸಾಯ್ಪುಣ್ಯ ಮೂಲು ಅಯ್ಯಮ್ಮ ದೇವ ಅಣ್ಣ ಹಾ ದಾದಾ ಪೆಲಕಾಯ ಅಂದ್ ಬೆಲಕಾಯಿ ಖಾಲಿ ರಡ್ಡೆ ಬಾಲೆ ಪುಣ್ಯ ಅಂದ ಬಾಲ ಮುನ್ನೆ ಅಯ್ಯೋ ಡ್ಯಾಡಿ ವಾಟ್ ಇಸ್ ಯುವರ್ ಪ್ರಾಬ್ಲಮ್? ಬಾಲೆ ನಿಕ್ಕೆ ಪೆಲಕಾಯಿ ಬಂಡ ಇಷ್ಟ ಅತ್ತ ಅಂದ ಮೂಲು ಓ ಮೈ ಗಾಡ್ ಈತ ಮಲ್ಲ ಪೆಲಕಾಯ ಅಂದು ಬಾಲೆ ಪೆಲಕಾಯಿ ಮಲ್ಲ ಬೋಲೆ ಮಾತ್ರ ರಡ್ಡೆಗೆ ಈತ ಮಲ್ಲ ಪೆಲಕಾಯ್ಡು ರಡ್ಡೆ ಬೋಳೆ ಯು ಮೀನ್ ಪೆಲ್ತರಿ ಅಂಚಂಡ ಬೋಳೆ ಈತ ಮಲ್ಲಪ್ಪು ಗಿಚ್ಚಲ ಡ್ಯಾಡಿ ಮಕ್ಕರುಂಡು ದಾದಾ. ಜೊತೆ ಕಡಿನೆ ದೇಜರು ಮಾನೆ ತುಂಡಾಂದು ಡ್ಯಾಡಿ ಏನದ? baby. ತಂಟು ಬಂದು ವೈಕೆ ಕೈ ಪಾತನಿಯೇ ವೈಕೆ ಮೇ ಎಲ್ಲ ಓಟೆಗಿಯೇ ಬೇಬಿ ಪಪ್ಪ ಉಲ್ಪಿರಿ ಬಲ್ಲಿ ಬಾಬಾ ಏನದಿ ಆ 5 ವರ್ಷದ ಬಾಲೆ ನಿನ್ನ ದಿನ ಪೋಕ 35 ವರ್ಷ ಆತ ನಾಯಕ ಎತ್ತೆ ಜಾಗಡು ಮಂಡದಿ ಇದು ಜೈದೆ ದೀಪದ ಕ್ಯಾತ ಅಂದಗಿತ್ತೆ ಪಪ್ಪ ಏನ ಎಂಕೌಲ್ ಜಪ್ಪರೆ ಅಡ್ಡ ಪುಣ್ಣ ಮಂಟೋ ಮೇವು ಲಗಿದ್ವಲ್ಲ ಏ ಮುನ್ನಿ ಬೋಲೆ ಅತ್ಯ ಆ ಮುಂದಿಯರು ಒಮ್ಮೆ ನಮ್ಮ ಮಗಿ ಒಂಟೆ ಕೃಷ್ಣೇನ್ ಒಂಟೆಗೆ ಇಷ್ಟ ಆತು ಇವಾಗ ಒಂಟೆಗೆ ಇಷ್ಟ ಅತ್ಯ ಆ ಅವೆಂದಾಗಿಯ ಗೋನ್ ಹಿಡ್ದಿಂಜಾದಿನಿ ಬಾರಿ ಮಲ್ಲ ಸ್ಟೋರಿ ಯಾನ್ ಬಸ್ ಸ್ಟ್ಯಾಂಡ್ ಅಲ್ಪ ಬನ್ನಗ ಎನ್ನ ಕಿಸೋಟು ಖಾಲಿ 10 ರೂಪಾಯಿ ಐತಿ ದಾದಾಲ್ಪುನ ಎಣ್ಣೆ ಸೀದಾ ತರಕಾರಿ ಅಂಗಡಿ ಹೋದು ಒಂಜಿ ಗೋಣಿಗೆ ತಂದು ಐತವಲ್ಲ ಐಪಾಡಿ ಬಸುತ್ತಾಡ ಪಂಡ ಪರಂದು ಗುಜ್ಜೆ ಜಾಗ್ರತೆ ಕೊನೊಂದು ಸ್ಟೆಪ್ ಇಂಡ್ ದೀಲ ಅಂತ ಹಾಯಲ ಪೋರ್ಲುಡು ಕೊನೊಂದು ಸ್ಟೆಪ್ ಇಂದ ಮಿತ್ತಿ ದೀತಿರಿ ಕೂಡ ಜಪ್ಪುನ ಕೇನು ಗುಜ್ಜೆ ತುಳುವನ ಬರ್ಕೆಲ್ಲ ಅಲ್ಲ ಅತ್ಯ ಆಯ್ತು ಬೋಲೆ ರಡ್ಡೆ ಎಂದು ಬಂದ ಅಂದ್ ಆಯ್ತು ಬೋಲೆ ಉಂಡಿಯಾ ಸಮ ತುಲೆ ರಡ್ಡು ಬೋಲೆ ಕನ್ನತಿ ಅದೇ ಆ ನಿಗಳು ಇದೇ ಮಟ್ಟ ಓಲ್ ಆಟ ಮಾಡ್ತಾರೆ ಊಲ್ ಅಟಿಲ್ ಮಲ್ತುಂತಾರು ಹಾ. ಓ ದೇವ 15 ವರ್ಷ ಸರ್ವಿಸ್ ಉಂಡಿ ಅಟಿಲ್ದಿ ಹಾ ಆ. 15 ವರ್ಷ ಆ. ಹೂ ಕ್ಯಾಟ್ರಿಂಗ್ ಕ್ಯಾಟಿಂಗ್ ಕರ್ಮ ಈ ಜನ ಎರ್ಲೆ ಗಂಜಿ ಬಂತಿ ಮತ್ತೆ ಖಾಲಿ ಗಂಜಿ ವ್ಯಾಪಾರ ಮಾತ್ರ ಗೊತ್ತಾ ಖಾಲಿ ಗಂಜಿ ವ್ಯಾಪಾರ ಮಾತ್ರ ಅತ್ತಿ ಹೌದಾ? ಬಿರಿಯಾನಿ ಮಾಡ್ಕೊರ ಗೊತ್ತು ನಿಂತು ಬಿರಿಯಾನಿ ಅನ್ನ ಸ್ಪೆಷಲ್ ಕರ್ಮ ಅಣ್ಣ ಓ. ಈ ಜನ ವಾರಿಟ್ಟು ಬಿರಿಯಾನಿ ಮಲ್ಪುನು ಆಯ್ತು ಉರ್ಪೆಲ್ಲ ರಿಟ್ಟಿಯೇ ಅವ್ ಕಮ್ಮಲ ಹೋಯರತ್ತ ನಂದು. ಅವ್ ಕಮ್ಮಲದ ಮೇಲೆ ದಯಬಿಟ್ನಿ ದೇವ ಕಮ್ಲೋ ಫೋನಾಗ ಎಂಕಲ್ಲ ಎರುಕುಲು ಒಂಜಿ ಲಟ್ಟ ಮುಲ್ಲೆಡೆ ಆತಲ ಹಾಕಿತ್ತ ಒಂಜೆತ್ತ ಎತ್ತಿನಿ ಏತು ಉದ್ದಯೇ ಉದ್ದ ಆ ಏನ ಕಂಬು ಅವೇ ಕಮ್ಲೋ ಪೂರ ರೆಡಿ ಆಂಡ್ ಅಂಚಿಡ್ತಿ ಅನೌನ್ಸ್ಮೆಂಟ್ ಸ್ಟಾರ್ಟ್
ಕಂತುಡ್ದಾರ ಒಂದುಲ್ಲ ಸುಕುಮಾರ್ ಸಟನ ಒಂಜನ ನಮ್ದಲ್ಲ ಜೀವನ ಸಟನ ನಟನ ಒಂದಲ್ಲ ಅಲ್ಲ ಬಿಡಿಯಾರಿಯೇ ಏರಿಯ ಪಣನೆ ಬಿಡ್ನಿ ಹೊರಪಾಡಿಯೇ ಹಾ ತಾಂಡು ಎನ್ನ ಗಂಜಿ ಬೇಯ್ತನು ಯಾನ ಗಂಜಿದ ಬಾಯಿ ಓಪನ್ ಮಲ್ತೆ ಗಂಜಿದ ಬಾಯಿ ಓಪನ್ ಮಲ್ತಿನ ತಟ್ಟು ಆಯ್ತ ಒಂದೆಟ್ಟು ನೀರು ಜಾಪರೆ ಶುರು ಮಾಡತ್ತ ಹೋಯ್ತು ನಾನೈಡು ಅಂಚ ಒಂದೇ ಸ್ಪೀಡ್ ಬಲ್ತಂತ ಇರುಕುಲ್ ಅದಕ್ಕೆ ಬ್ರೇಕ್ ಕೊಡ್ತಲಿ ಒಟ್ಟಿಗೆ ಬತ್ತಿನಿ ಎನ್ನ ಗಂಜಿದ ಕರತ್ತ ಮುದಿಯಲಿಗೆ బొక్కేనాండి బొక్కైనా పిన్న ఆపేదారు మెట్లాకియా ఎంకర దానికి మెట్ల దిక్కన పెట్టాడు వేరే పాచి మెట్లకి అయితే నీరు మడ్లు పండి అంచా ఊరు బల్ప సురుమల్తారు ఊలే ఉంతిని అత్య నిన్న ఫేమస్ ఫుడ్ ಖಾಲಿ ಫುಡ್ ಅತ್ತಿಯೇ ಜ್ಯೂಸ್ ಐಟಮ್ ಲ ಗೊತ್ತು ನಿಂಕು ಫೇಮಸ್ ಜ್ಯೂಸ್ ಐತ ಪುದರ್ ಬಾಯ್ ಫ್ರೂಟ್ అన్నయ్య అవి ఇచ్చిన బాయ్ బోర్చుమండ ಗಂಡು ಕೈ ಇದ ಕನ್ನಡದ ಗಂಡು ಕನ್ನಡ ಡೀನಾ ಒಂದಿಟ್ಟು ಇಂಗ್ಲಿಷ್ ಡೀನಾ ಪುಂಡಿಯೇ బాయ్ ಗಂಡುಲ ಕಾಯಿಲ ಸೇರ್ದು ಬಾಯ್ ಫ್ರೂಟ್ಸ್ ఓ ఇక్కడ పాతది యాన్ దిక్కేది స్ట్రాంగ్ ఫుడ్ అలక్క కరించి యాన్ బర్ప ಓಯ್ ಅಂಚ ಬಂದೀನಿ ಸ್ಟ್ರಾಂಗ್ ಫುಡ್ ಬಂಡ గట్టి ಗಟ್ಟಿ ಸ್ಟ್ರಾಂಗ್ ಫುಡ್ ಎಂಚಾಪ್ ఇస్తే తుళుత్త గట్టి ఇంగ్లీష్ డేనాపుండు ಸ್ಟ್ರಾಂಗ್ అవే స్ట్రాంగ్ ఫుడ్ నిక్కేనా ఇంగ్లీష్ బర్పుండు బర్పుండు అత్య నిన్న ఉంది వైట్ ఫేమస్ ಒಮ್ಮೆ ನ ಕತೆ ಮೀನಿಕೆ ಅಂಡಾರಡ ಮರಣಿ ಎಂಗಲ್ಲ ಬರಿತಿಲ್ದ ಮೋನಪ್ಪ ನಮ್ಮ ಇರ್ತೀರಿ ನಿನ್ನ ಮೇಯ ಅಂಜೋಡು ಇದ್ದಾಮೆ ಬುಲ್ಪುನು ఈ సైతాడు గుల్పర మరలు బత్తడు ఇంటి బలే ಇಲ್ಲ ಮೇರೆ ಮೋನಪ್ಪ ನಮ್ಮ ತೀರ್ತಾನಿ ಒಳ್ಳ ಬರ್ತಾಯೆ ಏನ ಮಾತ್ರ ಪುನಃ ಬತ್ತರೆಗೇನಿಜಿ ಅವಾಗ ತುರುಕು ಪೆಟ್ರೋಲ್ ಮೈತೆ ಪುನಃ ಬತ್ತುಜಿ ಕೂಡ ಡೀಸೆಲ್ ಮೈತೆ ಪುನಃ ಬತ್ತುಜಿ ಕೂಡ ಚಿಮ್ರೆಣ್ಣ ಮೈತೆ ಆಂಡಲ ಪುನಃನೇ ಬತ್ತುಜಿ అన్న నిగిలే ఉందు మైదోలి ಓವು పడకే బొకే ఎంచినయా ఏన మల్పన్న పొత్తందినా పున్నా ఎంచినయా బొకేనాండి ఒక్క దాదాపిన ఏయిన మాత్రం పునః బత్తరెగేనిజి అವಾಗ ಬೆಚ್ಚೋಡು ಸೀದಾ ಬೆದರ್ದ ಬಲ್ಲೆ ಪೋಯೆ ಬೆದರ್ದ ಒಂಟೆ ಕತ್ತೀನಿ ಒಂಜಿ ಬಟ್ಟಿ ಬಿಜಕ್ರೆ ಕಂತೀನಿ ಬಿಜಕ್ರೆ ಪಾನಿ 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 ಪುನಃ ಪೊತ್ತದ ಕಂಚಿದ ಕಾಯ್ದ నిక్కిలికి మే ఆత్మల్ల పప్ప ఇంకులో బోర్డు దాదా బాలే ఆయన సైజు వాళ్ళు నిన్న సైజు వాళ్ళు ಕಂಗದ ಮರ ಏತೇ ಉದ್ದಪ್ಪಡು ಐಟಾಪ್ನ ಬಜ್ಜೆ ಸೈಜ್ ಒಂಜತ್ತೆ అని చెప్తూ బాలే ఆకి దాదా ప్రతిబెండు నీకు ఇష్ట ఇంచబెల్లమే ఓయ్ ಆಯ ಕುದ್ಯಪ್ಪರ ಯಾವ ಆಂಡಾಡ ಪ್ರತಿಬೆಂಡಿಯೇ ಅಂದ ಎಂಗಲ್ಲ ತಾರದ ಪೂಜೆ ದಾನಿ ಆಯ ಮೀನಿಗೆ ದಾಂಡಿಯ ಗೊಬ್ಬರ ಸುರು ಮಲ್ತೇಡ ವಾ ಜವನಿರ್ಲ ನಡುಟುಂತು ಜೇರು ಗೊತ್ತುಂಡಿರಿ ಅಂದ ఆయన దాండియದ పొర్లు నరెంకు తూడత్త ಆಂಡ ಇರು ಚೂರು ಬರಿಕುಂತೋಡು బరికి బరికుంతరే అప్పుడు నడుక్కి ఉంటుంది ఉంది ಎಂಕ್ ದಾನಿ ನಾನು ನಲ್ಪುಮೆ ಪಪ್ಪ ಕೋಲಂ చెప్పును బాలే అవు పోలు కుర్రు ఇంద ಪಪ್ಪ ಶುರು ಮಲ್ಪಡೆ ಮಲ್ಪುಂಬೆ డార్లింగ్ కమ్ ఆన్ ಎಸ್ ಡಾರ್ಲಿಂಗ್ కత్తుల పల్లము చేతబట్టి దుష్టుల తలలు మలగటి కత్తుల పల్లము చేతబట్టి దుష్టుల తలలు మలగటి నువ్వు పెద్ద పులి నువ్వు పెద్ద పులి నెక్కినావమ్మో గడ్డి పెట్టగని మైసమ్మ నువ్వు పెద్ద పులి నెక్కినావమ్మో గడ్డి పెట్టగని మైసమ్మ ಹಾಗಂಡಿ ಹೌದು ಸ್ವಾಮಿ అన్న దాండి ಒಂತೆ ಪಿರಿಯಾಂಡ ಅಂದು ಈ ಪನ್ಯ ಸುಲ್ಲತ್ತು ಉಂಬೆ ಗೊಬ್ಬನಗ ನರಮನ್ಯ ಏನಾಯಿ ಕಾಯ್ತಲುಂತಾಯಿ ಅತ್ಯ ಮೇಡ ಬೇತದಾದ ಪ್ರತಿಬಂಡಿಯ ಬೇತೆ ಪಿಲಿವೆ ಸಮಲ್ಪಿ ಎಲ್ಲೆ ಪಿಲಿ ಚಟ್ಟೆ ಪಿಲಿ ನಲ್ಪು ಮೇ ನಲ್ಪು ಪಪ್ಪ ಬೆಡಿ
बेडिक मंटे वेच्च मलपर्ची आ. त्याला मुन्नी बेडी ಆ, तुला आ. पक्कीगा अपना बेडी नेट गोलिंडु जाग्रते ಪಪ್ಪ ಆ, ಶುರು ಮಲ್ಪಡೆ ಅಲ್ಬಿಮೆ ಎಂಚಾ ಜಸ್ಟ್ ಮಿಸ್ అందన్న జస్ట్ మిత్తా పుండా ఎంకులు పర్మనెంట్ మిస్ ಏ ಈ ಅನುಚೂರು ಮಿಸ್ಟ್ ತಿರ್ತಿಲೆಟ್ಟ ಅನ್ಮೆ ಈಜಿನ ತಿರ್ತಿಡು ದಾಲ ದಾಂತಿಲ ಕಾತು ಅವಳಿ ಆಮೇಲೆ ಸೌಂಡ್ ಆಗ್ತದೆ ಆಮೇಲೆ ಸತಿ ಫೋನು ಅಲೋ ಬಂದೆ ಡಾರ್ಲಿಂಗ್ ಬತ್ತದಿ ಅನ್ನ ಅರ್ಧ ಗಂಟೆ ಹಿಂಗಾತಿ ಓ ಕುಂಟು ಗಂಡ್ರೆ ಬಂದಿಲ್ಲ ನನ್ನ ತುಲ ರೋಡ್ ಸೈಡ್ ಜಾಗ ಪ್ರಜೆಕ್ಟ್ ಜಾಗೃತಿ ಅಂತವನು ಒಂದು ಓ ಹೌದು ರೋಡ್ ಸೈಡ್ ನನಗಿತ್ತು ದೀಪ ಏಯ್ ನಿನ್ನ ಬುಡೆ ದಿಕ್ಕೊಂಡು ಅಂಗಡಿ ಬಾಪುನ ಅಂದೆ ತುಲಾ ಆಲ್ಡ ಪ್ರೆಸ್ಟೇಜ್ ಇದ ಕಾಸ್ಟ್ಲಿ ಇದ ತನಡು ನಿನ್ನ ಬುಡೇದಿ ಪಾಡ್ನ ಡ್ರೆಸ್ 4 ಜನ ತೂಗೋಡು 4 ಜನ ಜವನರು ಪಿರಾವುಡು ಬರೋಡು ಓಯ್ 4 ಜನ ಪಿರೋಡ್ದು ಬರ್ರೆ 4 ಜನ ತೂವರೆ ಅಲ್ಲಿ ಇನ ಕಂಡ ಡ್ರೆಸ್ ಅಂಗಡಿ ಹೋತೀನಿ ಏನ ಉಲಾಡು ಪಾಡ್ನ ಚಟ್ಟಿಯೇ The Father Mullah Charitable Institutions, the most modern linear accelerator, only one of its kind in this region for specific burning of cancer cells. We have all precision equipments and instruments for both invasive and non-invasive surgical procedures and diagnosis, ultrasonic color Doppler, CT scan and MRI machines. The operation theaters are equipped with contemporary equipments, high-tech intensive care units, neo and postnatal units, burns unit, cath lab and cardiothoracic units are fully equipped. Our NICU is the largest in the city. The blood bank and cell separator and casualty are 24-hour services. The Father Mullah Charitable Institutions.